for chicken. Bloody Mary, I stole your kid. Ranjita Gowda Tulu talks, Buka Dolly Tulu vlogger, and ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೋಲರ್ ಮಾತಿರ್ಲಿ ಯಾನು ಹುಷಾರುಲೆ ಯಾ ನಿಖಿಲ್ದ ಮುರನಿ ಕಮ್ಯುನಿಟಿ ಟ್ಯಾಬ್ ಒಂಜಿ ಕ್ವಶನ್ ಕೇಂದಿತ್ತೆ ಅದಾತಲ್ಲ ಡೇರ್ ಕೊರ್ಲೆಂದು. ಸೊ ನಿಖಿಲ್ ಮೂಜಿ ಡೇರ್ ಕೊರ್ತಾರೆ. ಒಂಜಿ A to Z ಫುಡ್ ಚಾಲೆಂಜ್, ಬುಕೊಂಜಿ ಫುಲ್ ಲೆಮನ್ ತಿನ್ನೋಡು ಪಂಡರ್, ಬುಕೊಂಜಿ ಬ್ಲಡಿ ಮ್ಯಾರಿ ಚಾಲೆಂಜ್. ಸೊ ಯಾನ್ ಈ ವ್ಲಾಗ್ ನಿಖಿಲ ಮೂಜಿ ಡೇರ್ ಎಲ್ಲ ಕಂಪ್ಲೀಟ್ ಮಂತೊಂದುಲ್ಲೆ. ಫಸ್ಟ್ A to Z ಫುಡ್ ಚಾಲೆಂಜ್. ಈ ಚಾಲೆಂಜ್ ಯಾನ್ ಐನಾತ್ ಹೆಲ್ದಿ ಫುಡ್ ಪ್ರಿಫರೆನ್ಸ್ ಕೊರೊಂದುಲ್ಲ. ಸೊ ಫಸ್ಟ್ ಬುಕೊಂಜಿ ದಾಯ್ತ ವಿಷಯ ಅಂದ್ ಪಂಡ ಇನ್ನು ಸೆಮಿನಾರ್ ರಿಪೋರ್ಟ್ ಎಲ್ಲ ಕಂಪ್ಲೀಟ್ ಮಾಡ್ಕೊಡು. ಆಜ್ ಸಬ್ಜೆಕ್ಟ್ ದೆಲ್ಲ ಸೆಮಿನಾರ್ ರಿಪೋರ್ಟ್ ಕಂಪ್ಲೀಟ್ ಆವಡು. ಸೊ 4 ಕೆಲಸ ಉಂಡು. ಒಂಜಿ A to Z ಫುಡ್ ಚಾಲೆಂಜ್, ಬುಕೊಂಜಿ ಫುಲ್ ಲೆಮನ್ ತಿನ್ನೋಡು, ಬುಕೊಂಜಿ ಬ್ಲಡಿ ಮ್ಯಾರಿ ಚಾಲೆಂಜ್, ಬುಕ ಸೆಮಿನಾರ್ ರಿಪೋರ್ಟ್ ಕಂಪ್ಲೀಟ್ ಆವಡು. ಸೊ ಯಾನ್ ಈ ಬ್ಲಾಗ್ ಈ 4 ಕೆಲಸ ಕಂಪ್ಲೀಟ್ ಮಂತೊಂದುಲ್ಲ. ಬ್ಲಾಗ್ ಲಾಸ್ಟ್ ಮುಟ್ಟ ತುಲೆ ನಿಕ್ಲೆ ಈ ಬ್ಲಾಗ್ ಚೂರಲ್ಲ ಇಷ್ಟ ಅಂದ ಲೈಕ್ ಮಂತದ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಆ್ಯಂಡ್ ಫಸ್ಟ್ ಇದು A to Z ಫುಡ್ ಚಾಲೆಂಜ್. ಫಸ್ಟ್ ಎ ಫಾರ್ apple. Guys, B for banana. Next C for chicken. Chicky with the color. Cucumber. Ilya. C for cucumber. Guys, an assignment bare start mante. First assignment start. Assignment bare ondu then complete mante. D for dates. Omelette. Guys, ಒಂಜರ ಕಂಟೆಂಟ್ ಎನ್ನ A B C D E and ನನ್ನ F ರಡ್ಡರ್ರೆ ಒಂದು ಬರ್ತದೆ. ನೆಕ್ಸ್ಟ್ F ಫಾರ್ ಫಿಂಗರ್ಸ್ ಇಸ್ ಈಕ್ವಲ್ ಟು ಬೋಟಿ. ದಾಟ ಗೊತ್ತುಂಡು ಗೈಸ್, ರಡ್ಡರ್ರೆ ಕಡಿಮೆ ತಿಂದು ಬಡಾನುಂಡು ಮಧ್ಯಾಹ್ನ ಉಂಟು ಜತೆ ಅಂಚ ಐಸ್ ಕ್ರೀಮ್ ತಿನ್ಕೊಂಡು ಉಂಡು. ಅಂಡ್ ಐಸ್ ಕ್ರೀಮ್ ಐಯತ್ತೆ ಐಕುದು ಜಿ ಉಂಡು ಎಚ್ ಉಂಡು. ಸೊ ಫಸ್ಟ್ ಏನು ಇಲ್ಲಾಡೆ ಪೋದು ಜೀಲ ಹೆಚ್ಚೆಲ್ಲ ಕಂಪ್ಲೀಟ್ ಮಾಡ್ತದೆ ಬರ್ಪೆ ಬುಕ್ಕ ನಮ್ಮ ಐಸ್ ಕ್ರೀಮ್ ತಿನ್ಕ. G for ghee. H for hajmola. I for ice cream. ಬುಲ್ಪುರ್ದೊಕ್ಕ ಕರೆಂಟ್ ಇಜ್ಜಾನು ಬುಧವಾರ ಅಂದ ನೀರಾತನ ಐಸ್ ಕ್ರೀಮ್ ಅಲ್ಲ ತಿನ್ನೊಂದುಲ್ಲ. ಚಾನ್ಸ್ ಡ್ರೆಸ್ ಅಂಗಡಿ ಬತ್ತೆ ಬುಕ್ ದಾಯ್ತ ಗೊತ್ತುಂಡು ಗೈಸ್. ಸೆಮಿನಾರ್ ದ ಪ್ಲಾನ್ ಡ್ರಾಪ್ ಮಂತೊಂದುಲ್ಲ ದಾಗಿಂದು ಪಂಡ ಕೆಲ್ಸ ಇತ್ತು ನಿಂಕ ಯಾನು ಮೂಜಿ ಸೆಮಿನಾರ್ ಆವಡೊಂದು ಗೆರತಿತ್ತೆ ಅಂಡ್ ಇಂಕ್ ಟೈಮೇ ತಿಕ್ಕುದಿಜಿ ಅಂಗಡ್ಡು ಜನ ಬರೊಂದೇ ಇತ್ತಿರು ಬರೇರ್ನೇ ಆತಿಜಿ ಅಂಚ ಮಧ್ಯಾಹ್ನದೊಕ್ಕ ಇತ್ತೆ ಬರೇಳಿ ಒಂದು ಪಂಡ ಪೊಪ್ಪಗೊಂತೆ ಪೋಯಾರುಂಡಿಗೆ ಬೇತೆ ಕೆಲಸ ಉಂಡಿಗೆ ಅಂಚ ಅಂಗಡಿ ಆನೆ ಉಂತೋಡಾಪುಂಡು. ಸೊ ಸೆಮಿನಾರ್ ಇನಿ ಕಂಪ್ಲೀಟ್ ಮನ್ಪೇರ ಆಪುಜಿ ಟ್ರೈ ಮನ್ಪೆ ಮ್ಯಾಕ್ಸಿಮಮ್ ಅಂಡ ಕಂಪ್ಲೀಟ್ ಮನ್ಪೇರ ಆಪುಜಿ ಪೊಪ್ಪ ಬಣ್ಣಗ ಲೇಟ್ ಆವುಂದುಲ ಪಂಡೇರು. ಸೊ ಏನು ಅಂಗಡಿ ಉಂತೋಡಾಪುಂಡು ಅಂಗಡಿ ಬರೆಯರ ಆಪುಜಿ ಬರೋಂದು ಎಪ್ಪೇರು ಪಕ್ಕ ಬರೆಯರ ಕರೆಕ್ಟ್ ಹೆಂಗೆ ಸರಿ ಆಪುಜಿ ಅಂಚ ಐತೆ ಐ ಅಂಡ್ ನೆಕ್ಸ್ಟ್ ಐ ಆಯ್ಕ ಜೆ ಫಾರ್ ಜೀರಿಗೆ ಜ್ಯೂಸ್. ಐಸ್ ಕ್ರೀಮ್ ನೀರಿತ್ನೆ ದಾಲ ತಿನಿಯರ ಒಂದಿಜಿ ಬಂಗ ಅಂದುಲ್ಲ. ಕೆ ಫಾರ್ ಒಂದು ನಿಮಿಷ ಕೊಣಪ್ಪೆ ಕುರ್ಕುರೆ ಆತ ಎಡ್ಡೆತ್ತು ಜಂಕ್ ಅಲ್ಲ ತಿನ್ನೊಂದುಲ್ಲ ಏನು ತಲ ಇದು ರಾತ್ರಿ ಬ್ಲಡ್ಡಿ ಮ್ಯಾರೇಜ್ ಚಾಲೆಂಜ್ ಮಾಡ್ತಾರುಂಡು.
ಸೊ ವ್ಲಾಗ್ನ ಲಾಸ್ಟ್ ಮುಟ ತೂಲೆ ಸ್ಕಿಪ್ ಮಾಡ್ಪೊಚ್ಚಿ. ತಿನ್ಪೆ ಖಾಲಿ ಮನ್ಪೆ. ನೆಕ್ಸ್ಟ್ ಕೆ ಅಂಡ್ ಎಲ್ ಫಾರ್ ಲಿಂಬೆ ಲೆಮನ್. ಒಂಜಿ ಡೇರ್ಲ ಕೊರ್ದಿತ್ತಾರೆ ಲೆಮನ್ ತಿನ್ನೆಂದು. ಸೊ ಲೆಟ್ಸ್ ಟ್ರೈ ಫಸ್ಟ್ ಟೈಮ್. ಎಲ್ಲೆಲ್ಲ ಮೆನ್ಕೊಳತದ ಇತ್ತನಿಟ್ಟು ಎಲ್ಲಿ ಅಂತೂದು. ಓವರ್ ಮಂತಂದಲ್ಲ ಒಂಜಿ ಲಿಂಬೆ ತಿನಿಯರೆ. ಬಿತ್ತು ಬಿತ್ತು ಚೋಲಿ ಗೈಸ್. ಕಕ್ಕೆರ ಬತ್ಲ ಕಂಡವರ ಅಂಜು ಪೀಸ್ ಉಂಡು ಒಂಥರ ಎಷ್ಟೊತ್ತವನೆ. ಆಕ್ಚುಲಿ ಚೋಲಿ ದಕ್ಕೆಯನು ಚೋಲಿನ ಅಗ್ಗೆ ಹೊಡಿತಾನೆ. ಚೋಲಿ ಕೈಪ್ಯಾಣ ಇಂಕ ಜಿಂಜ ಕೈಪ್ಯಾಣ ಕಕ್ಕೆರ ಬತ್ಲ ಕಂಡ ಅಂಚೆ ಚೋಲಿಯಿಂದ ದಕ್ಕನೆ. ಸೊ ಚೋಲಿಯಿಂದ ದಕ್ಕೊಡಿ ಗೊತ್ತು ಜಂಕೆ ಅನ್ ಚೋಲಿನ ತಿನ್ಪುಜಿ. ಚೋಲಿನ ತಿನಿಯರ ಹಾಪುಜಿ ಲಿಂಬೆ ತಿನ್ಕ. ಲೆಮನ್ ತಿಂದ್ರೆ ಸಪುರ ಅಪ್ಪೇರಿಗೆ ಒಲ ಇಂಕ ಎರ ಪನ್ನಲ ಕಾತುಂಡು ಒಂಜಿ ತಿಂದ್ರೆ ದಾಲ ಒಂದತೆ. ಓಕೆ ಲೆಟ್ಸ್ ಗೋ. ಕಕ್ಕೆ ಬತ್ಲ ಕಾನೂನು ಗೈಸ್. ನೆವರ್ ಗಿವ್ ಅಪ್. ತಿಂದೆ ಸಾಧಾರಣ ತುಲೆ ಎತ್ತು ಕ್ಲೀನ್ ಅಂಡು ಕೈಪೆ. ಗೈಸ್ ನೆತ್ತ ಟು ಬಿ ಹಾನೆಸ್ಟ್ 90% ತಿಂದೆ ಚೋಲಿನ ತಿನಿಯರ ಹಾಪುಜಿ ಕೈಪುಂಡು. ಐತ ಅಂಡ ಏನೊಂಜಿ 70% ತಿಂತೆ 30% ಆಗ್ತದೆ. ಐಟ್ ಅವು ಮುಂದು ಪೂರ ಅವು ಅಂಚನಿತ್ತಂಡು ವರನೆ ಕಂಟ್ರೋಲ್ ಅಂಪೇರ ಇದೆತ್ತಕ್ಕೆ. ಎ ಬಿ ಸಿ ಡಿ ಇ ಎಫ್ ಜಿ ಎಚ್ ಐ ಜೆ ಕೆ ಎಲ್ ಅಂಡ್ ಎಮ್ ಎನ್ ಪಿ ಕ್ಯೂ. ನೆಕ್ಸ್ಟ್ ಎಮ್ಡ್ ಮಿಲ್ಕ್ ಅವಿಲ್ಲ ಅದು. ಎಂ ಫಾರ್ ಮಿಲ್ಕ್. Guys, N for nutcracker. Guys, O for orange. P for peanuts, nelakadda. ಗೈಸ್ ವನಸಂಡ್ ನನ್ನ ಜೆಪ್ಪುನೆ ಇವು ಮುಟ್ಟಾಂಡು ನಾನು ಇಂಕೆಲ್ಲ ಕುಡ್ಲ ಬರೋ ಪ್ಯಾರ್ ಇತ್ತೇನೆ ಇಂಟರ್ವ್ಯೂ ಇತ್ತೇನೆ ಕುಡ್ಲಾಡು ಅಂಚೆನೆ ಅಂಗಡಿಗೆ ಸಾಮಾನು ಉಂಟು ಡ್ರೆಸ್ಲ ಉಂಟು. ಸೊ ರಡ್ಡು ಕೆಲಸ ಒಟ್ಟಿಗೆ ಮನ್ಪುಗಂದುಲ್ಲ ಇತ್ತೆ ಜೆಪ್ಪುನೆ ಗಂಟೆ ಒರ್ಮಾಡು ಬೇಗ ಲಕ್ಕೆ ಉಂಡತೆ ಬ್ಲಡಿ ಮ್ಯಾರಿ ಚಾಲೆಂಜ್ ಇಂಜಿ ಬಾಕಿ ಆಗ್ತದೆ. ಸೊ ಬೇಗ ಲಕ್ಕದ ಐನ್ ಕಂಪ್ಲೀಟ್ ಮನ್ಪೆ ಅಂಡ್ ಇತ್ತೆ ಜೆಪ್ಪೆ ಗುಡ್ ನೈಟ್ ಗೈಸ್. ಲಕ್ಕೆ ಗೈಸ್ ಗಂಟೆ ಬರ್ತಿ ರಡ್ಡ ರ್ಯಾಂಡ್ ಇತ್ತೆ ಯಾನಿಗ್ಲೇ ತೋಜವೆ. ಕತ್ತಲೆ ಒಂಜೇ ಮೊಬೈಲ್ ಇಪ್ಪುನ ಟೈಮ್ ತೂಜ ರಾವ್ಲಿ ಜಂಕ್ ಬಟ್ ಪ್ರಾಮಿಸ್ ಮಂತೊಂದುಲ್ಲ ಗಂಟೆ ರಡ್ಡರೆ ಏನೈತೆ 3 ಗಂಟೆಗೆ ಸ್ಟಾರ್ಟ್ ಚಾಲೆಂಜ್ ಎಂಚಂದ್ ಪ್ರೂವ್ ಮನ್ಪುನೇನು
पिदाई तोजवे निकलेगी भले ಕತ್ತಲೆ ರೂಮ್ದಲ್ಲಿ ಲೈಟ್ ಅಪ್ಪಿಗೆ ಪೂರ ಕತ್ತಲೆನೆ 2:30 ಗಂಟೆ ಅಂದ್ರೆ ಜೆತ್ತಿದ್ದೆಲ್ಲ ಅಕ್ಕನೈತೆ ಮತ್ತೆ ಬ್ಲಡಿ ಮ್ಯಾರಿ ಚಾಲೆಂಜ್ ಮನ್ಪೇರುಂಟು ಬ್ಲಡಿ ಮ್ಯಾರಿ ಚಾಲೆಂಜ್ ನಿಕ್ಲೆ ಗೊತ್ತಿಪ್ಪು ಕೆಲವರಿಗೆ ಗೊತ್ತಿದ್ದ ನಕ್ಲೆ ಮನ್ಪೆ ಅದಾಯ್ತ ವಿಷಯ ಅಂತ ಏನ ಡೀಟೇಲ್ ಪೂರ ಗೊತ್ತಿಜ್ಜಿ ಐತ 3 ಲೆವೆಲ್ ಉಂಟು ಚಾಲೆಂಜ್ ಇದು ಫಸ್ಟ್ ಆಯ್ತು ಅನ್ಪಂಡ ಬ್ಲಡಿ ಮ್ಯಾರಿ ಬ್ಲಡಿ ಮ್ಯಾರಿ ಬ್ಲಡಿ ಮ್ಯಾರಿ 3 ಸಲ ಲೆಪ್ಪೊಡು ಕನ್ನಡಿದೆದುರು 3 ಗಂಟೆ ಒಂಜಿ ಕ್ಯಾಂಡಲ್ ಪತ್ತೊಂದು ಒಂಜಿ ಹತ್ತದ 2 ಕ್ಯಾಂಡಲ್ ಪತ್ತೊಂದು ಕನ್ನಡಿದೆದುರು ಬ್ಲಡಿ ಮ್ಯಾರಿ ಬ್ಲಡಿ ಮ್ಯಾರಿ ಬ್ಲಡಿ ಮ್ಯಾರಿ 3 ಸಲ ಲೆಪ್ಪೊಡು 3 ಸಲ ಲೆಪ್ಪುನಾಗ ಇಂಕ್ಲೆ ಇದಾಯ್ತ ಎಕ್ಸ್ಪೀರಿಯನ್ಸ್ ಆಂಡ ಅಡಿಗೆ ಸ್ಟಾಪ್ ಮನ್ಪುವೆ ದಾಲ ಎಕ್ಸ್ಪೀರಿಯನ್ಸ್ ಆತಿಸಿಂದ ನೆಕ್ಸ್ಟ್ ಪಿರೋಲ ಬ್ಲಡಿ ಮ್ಯಾರಿ ಬ್ಲಡಿ ಮ್ಯಾರಿ ಬ್ಲಡಿ ಮ್ಯಾರಿ ಬ್ಲಡಿ ಮ್ಯಾರಿ ಅಂಚ 13 ಸಲ ಲೆಪ್ಪೊಡು 13 ಸಲ ದಾಯಗೆಂದು ಬಂಡ ಇಂಚಿನ ಅನ್ಲಕ್ಕಿ ನಂಬರ್ ಮೇ ಬಿ ಕುಳಿಕ್ ಇಷ್ಟವಿನ ನಂಬರ್ ಆದಿಪ್ಪೆಲ್ಲ ಯಾವು 13 ಸಲ ಲೆಪ್ಪೊಡು ಅಪ್ಪಗಲದಾಲ ಎಕ್ಸ್ಪೀರಿಯನ್ಸ್ ಆಯ್ಚಿಂದು ಪಂಡ ಲಾಸ್ಟ್ ಲೆವೆಲ್ ಆಯ್ತು ಅನ್ಪಂಡ ಬ್ಲಡಿ ಮ್ಯಾರಿಗೆ ಜೋಕ್ ಐನ ಜೋಕ್ಲು ಪಂಡ ಇಂಜಿ ಇಷ್ಟ ಇತ್ತನಿಗೆ ಆಯ್ತನ್ನ ಸ್ಟೋರಿ ಇಪ್ಪೊಡು ಅಂಚ ನಮ್ಮ ಬ್ಲಡಿ ಮ್ಯಾರಿ ಐ ಸ್ಟೋಲ್ ಯುವರ್ ಕಿಡ್ ಪಂಡ ನಿನ್ನ ಬಾಲಿನಿ ಯಾನ ಕಂಡಿ ಅಂದ ಪನೋಡಿಗೆ ಅಪ್ಪಗೆ ಇದಾಯ್ತ ಹಾರರ್ ಎಕ್ಸ್ಪೀರಿಯನ್ಸ್ ಆಪುಂಡಿಗೆ ಹಿಂಗೆ ದಾಲ ಪೋಡಿಗೆ ಅವನಿಜ್ಜಾನ ಅಂಡ ಯಾನ ಕೊಡೆ ನೈಟ್ ಒಂದೆ ಬ್ಲಡಿ ಮ್ಯಾರಿದಲ್ಲಿ ವಿಡಿಯೋ ತೂವಂತೆ ಆ ವಿಡಿಯೋ ತೂದ ಕೊಂಚಿ ಚೂರು ಲೈಟ್ ಆದತ್ತು ಜಿಂಜನೆ ಪೋಡಿಗೆ ಒಂದುಂಟು ಅಂಡ ಇಲ್ಲದಕ್ಕೆಲ್ಲ ಪಂಡ ನೆರಡ ತಿಂದದ ಅಂಡ ಅಂಡಲ ರಿಸ್ಕ್ ತೆತ್ತೊಂದು ಮಂತೊಂದಿಲ್ಲ ಈ ಚಾಲೆಂಜಿನ ಸೊ ನಿಕ್ ಸಬ್ಸ್ಕ್ರೈಬ್ ಮಂತದ ಅಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ ಆ್ಯಂಡ್ ಗಂಟೆ ಆತಿನಲ್ಲ ಚೂರು ವೆಯ್ಟ್ ಮನ್ಪುಗ ಬರ್ತಿ 3 ಗಂಟೆ ಅವಡು ಸೊ 3 ಗಂಟೆ ಮುಟ್ಟ ಕಾಪುಗ ತುಳೆಗೆ ಕ್ಯಾಂಡಲ್ ರೆಡಿ ಉಂಡು ಒಂಜಿ ಕ್ಯಾಂಡಲ್ದ ಬೊಲ್ಪು ಯಾರ್ಜಿ ಬಂಡದು ಒಂಜಿ ಕ್ಯಾಂಡಲ್ನ ತುನ್ಮಂತದ್ದು ಒಂದು ಎನ್ನ ಮರ್ದು ಡ್ರಾಪ್ಸ್ ಐ ಕಂಟದೆ 2 ಕ್ಯಾಂಡಲ್ನ ಇನ್ನು ಪೊತ್ತದು ದೀಪ ಪತ್ತೊಂದು ಕುಲ್ಲೊಲಿ ಉಂತೊಲಿ ಇಂಚ ಪತ್ತೊಂದು ಬ್ಲಡಿ ಮ್ಯಾರಿ ಓಕೆ ಕರೆಕ್ಟ್ ಟೈಮ್ ಆಗ್ತಿದೆ ನನ್ನ 2:40 ನನ್ನ ಟೈಮ್ ಉಂಡು ಲೆಟ್ಸ್ ವೆಯ್ಟ್ 20 ಮಿನಿಟ್ಸ್ ಉಂಡು ಈಗ ಸುತ್ತಟಿಗೆ ರೆಡಿ ಉಂಡು ನೈಟ್ ರೆಡಿ ಮಂತ ದೀತೆ ಮಾತಲ್ಲ ನಿಕ್ಲಿಗೆ ಇರಲ್ಲ ರಿಯಲ್ ಲೈಫ್ ಹಾರರ್ ಎಕ್ಸ್ಪೀರಿಯನ್ಸ್ ಆತಂಡ ಆದಿತ್ತ ನಕ್ಲು ನಿಕ್ಲ ಕಮೆಂಟ್ ಬಾಕ್ಸ್ ನಿಕ್ಲ ಎಕ್ಸ್ಪೀರಿಯನ್ಸ್ ಶೇರ್ ಮನ್ಪುಳೆ ಇಂಕ ಆತುಜಿತ್ ನೆಟ ಇನಿ ಆಪುಂಡು ಜನ ಗೊತ್ತುಜಿ ಇನ್ನಿಲ್ಲ ಆಪುಜಿ ಗ್ಯಾರಂಟಿ ಬ್ಲಡಿ ಮ್ಯಾರಿ ತೋಜ ನಿಕ್ಲಿಗೆ ನಿಮಿಷ ಗೂಗಲ್ ವಾಟ್ ಈಸ್ ಟೈಮ್ ರೈಟ್ ನೌ The time is 2:56 a.m. ಗೈಸ್ 3 ಇರುತ್ತೆ ಟೈಮ್ ವಿಡಿಯೋದೆಲ್ಲ ಎಡಿಟ್ ಮಂತೊಂದು ಇಜ್ಜಿ ಸ್ಟಾರ್ಟ್ ಮಂತೊಂದು 4 ನಿಮಿಷ ಉಂಡು ಬ್ಲಡಿ ಮ್ಯಾರಿ 10 ತೋಜಂದ ಗೈಸ್ ಕ್ಯಾಮರಾ ಹತ್ತು ಕ್ಲಾರಿಟಿ ಇಜ್ಜಿ ಓಕೆ ಜಗತ್ತಗಣ ಓಕೆ ಇನ್ನು ಬೆಟರ್ ಟೈಮ್ ತೂಪೆ ಅದು ಟೈಮ್ ಆಂಡು 2:58 ಆಂಡು ನಾವು ಒಂದು ಟೈಮ್ ವೆಯ್ಟ್ ಮನ್ಪುಗ ಓಕೆ ಸ್ಟಾರ್ಟ್ ಫಸ್ಟ್ 3 ಸಲ ಬ್ಲಡಿ ಮ್ಯಾರಿ ನಾಲ ಪೊಡಿ ಹತ್ತಿಸಿ ನೆಕ್ಸ್ಟ್ 13 ಸಲ ಏನು ವಿಡಿಯೋ ಕಟ್ ಮನ್ಪುಜಿದೆ ಬಂಡ ಓ ಮೂಮೆಂಟ್ ಇಲ್ಲ ಮರಿ ಎಲ್ಲ ಯಾವು ಸೊ ಬ್ಲಡಿ ಮ್ಯಾರಿ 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 ಬ್ಲಡಿ ಮ್ಯಾರಿ
Bloody Mary, Bloody Mary, Bloody Mary, Bloody Mary. दाल एक्सपीरियंस आती जी. नेक्स्ट ना लास्ट लेवल. Bloody Mary, I stole your kid. Bloody Mary, I stole your kid. breathe ಉಸಿರಾಡ್ನಾಗಂಚೇನೆ. Bloody Mary, I stole your kid. And challenge complete. Challenge complete and guys, to be frank, to be honest, inkonji nೂದೆಟ್ ಒಂಜಿ 50% ಪೋಡಿಗೆ ಉಂತುಂಡು ಕೊನೆ ಕತ್ತಲೆಗ್ ಮನ್ಪುಡ ಬುರ್ಚ ಬುಲ್ಪುಗೆ ಮಂತದ ಎಡಿಟ್ ಮಂತ್ ಪಂಡ ಗುತ್ತಾಪು ಜತ ಅಂಚ ಪುರ ಥಾಟ್ಸ್ ಬರುಂತುಂಡು ಆಂಡಲ ಧೈರ್ಯ ಮಂತನ ರಿಸ್ಕ್ ದೆತ್ತೊಂದು ದಾಲ ಆಪುಜಿಂದ ಗೊತ್ತಿತ್ತು ನಾವು ಪುರ ಪೊಕ್ಕಡಿಂದ ಬ್ಲಡಿ ಮ್ಯಾರಿ ಚಾಲೆಂಜ್. ಕೆಲವರಿಗೆ ಅಂತೂ ಯೂಟ್ಯೂಬ್ ಹಾರರ್ ಎಕ್ಸ್ಪೀರಿಯನ್ಸ್ ಪುರ ಆತನು ಮಿರರ್ ತೋಜುಲಕ ಬುಕ್ಕ ಗಾಳಿ ಬರ್ಪುಳಕ ಪಿರವಡೆ ಮುಖ ಸೆಕೆ ಅಂತಲ ಚಳಿ ಆಪುಳಕ ಪೂರ ಎಕ್ಸ್ಪೀರಿಯನ್ಸ್ ಆಪುಂಡು ತುಯ್ಯ ವಿಡಿಯೋಡು ಎಂಕ್ 1% ದಾಲ ಎಕ್ಸ್ಪೀರಿಯನ್ಸ್ ಆತಿಜಿ. ಆ್ಯಂಡ್ ಯಾನ್ ಈ ಚಾಲೆಂಜ್ ಎಂಕ್ ಪೊಕ್ಕಡೆಂದು ಗೊತ್ತಿತ್ತು ನಂದು ಆಲೊಂಜಿ ಮಂತ್ನೆ ಕಮೆಂಟ್ ಬರ್ತಿದ್ದನತೆ. ಆ್ಯಂಡ್ ಯಾನ್ ಈ ಚಾಲೆಂಜಿನ ರಂಜಿತ ಗೌಡ ತುಳು ಟಾಕ್ಸ್ ಬುಕ್ಕ ಡಾಲಿ ತುಳು ವ್ಲಾಗರ್ ಆ್ಯಂಡ್ ಸನು ತುಳು ಟಾಕ್ಸ್ ಈ ಮೂಜಿ ಚಾಲೆಂಜ್ ಅಕ್ಲೆ ಕೊರೊಂದುಲ್ಲ ಈರ್ ಪೂರ ಕಂಪ್ಲೀಟ್ ಮನ್ಪೇರೊಂದು ತೂಕ. ಆ್ಯಂಡ್ ಮೇ ಬಿ ಅಕ್ಲೆಗೆ ಈ ವಿಡಿಯೋ ಎತ್ತಂದ ಅಕ್ಲನೆ ಮುಟ್ಟ. ಸೊ ನಿಕ್ಲೆ ಈ ವಿಡಿಯೋನು ಪ್ಲೀಸ್ ಇನ್ಸ್ಟಾಗ್ರಾಮ್ ಅಕ್ಲೆಗೆ ಶೇರ್ ಮನ್ಪುಲೆ. ಸೊ ಅಕ್ಲೆಗ್ಲ ಗೊತ್ತಾಗ್ನಿ ಚಾಲೆಂಜ್ ಕೊಡ್ತಾ ಅಂದ್. ಆ್ಯಂಡ್ ಯಾನಿತ್ತ ಜೆಪ್ಪುನೆ ಗಂಟೆ ಮೂಜಿ ಕಾಲ ಅಂಡ್ ಎಲ್ಲ ಬಲ್ಪುಗೆ ಇಂಟರ್ವ್ಯೂಗೂ ಬಾರುಂಡು ಬುಕ್ಕ A to Z ಫುಡ್ ಚಾಲೆಂಜ್ ಎಲ್ಲ ಕಂಪ್ಲೀಟ್ ಆತಿಜಿ. ಸೊ ಗುಡ್ ನೈಟ್ ಗೈಸ್, ಸಿ ಯು ಟುಮಾರೋ ಮಾರ್ನಿಂಗ್. ಗುಡ್ ಮಾರ್ನಿಂಗ್ ಗೈಸ್. ಬುಕ್ಕ ಕೋಟೆ ನಿದ್ದನೆ ಬರ್ತದೆ ಮೂಜಾರಣ ಜೆತ್ತದೆ ವಿಡಿಯೋ ಎಡಿಟಿಂಗ್ ಮಂತ ಅಂತ ಚೂರು ಹೊತ್ತ ನಿದ್ರೆ ಆಗ್ತದೆ ಗೈಸ್. ನಾನು ಇಂಟರ್ವ್ಯೂಗೂ ಪಿದಾಡ್ನೆ ಕುಡ್ಲಾಗ ದಾಯ್ತ ಗೊತ್ತುಂಡೆ ಎನ್ನೆ MBA ಕಂಪ್ಲೀಟ್ ಆಗ್ತದೆ ನನ್ನ 3 ತಿಂಗಳು ಉಂಡು ಐಕು ದುಂಬೆ ಇಂಟರ್ವ್ಯೂ ಪೂರ ಕೊರೊಂದುಲ್ಲ ದಯಪಂಡ ನಾನು ಆಯೊಕ್ಕ ಕಂಪ್ಲೀಟ್ ಆಯಕ ಇಂಟರ್ವ್ಯೂ ಕೊರಿಯರುಂಡು. ಸೊ ಎಕ್ಸ್ಪೀರಿಯನ್ಸ್ ಆಪುಂಡತೆ. ಸೊ ಅಂತ ನಮಕ್ ನಾಲೆಜ್ ತಿಕ್ಕೊಂಡು ಸೊ ಎಂಚ ಕ್ವಶನ್ಗೆ ಆನ್ಸರ್ ಮನ್ಪೊಡು ಅಂಚ ಪೂರ ಐ ಕ್ಯಾನ್ ಇತ್ತೇನೆ ಟ್ರೈ ಮಂತ ಒಂದುಲ್ಲ. ಆ್ಯಂಡ್ ಮುರಣಿದ ಇನ್ಫೋಸಿಸ್ ದಾಲ ಅಪ್ಡೇಟ್ ಇಜ್ಜಿ. ಸೊ ಇನ್ನೊಂಜಿ ಅಟೆಂಪ್ಟ್ ಮಂತೊಂದುಲ್ಲ ತೂಕ ದಾಯ್ತ ಆಪುಂಡು ನಾನು ಪೋದು ಬುಕ್ಕ ತಿಕ್ಕುವೆ ಗೈಸ್. ನಾನು ಇಲ್ಲಡೆ ಎತ್ತಿ ಅಂದ್ರೆ ಈತ ಸಾಮಾನು ಕೊಣತ್ತದೆ ಕುಟ್ಲಾರ್ದು ಅಂಗಡಿಗೆ ಹೋಗಂದಿತ್ತೆ ಸೀದಾ ಎಡೆಗೆ ಬರ್ತೆ ಚೂರು ತಾರೆ ಕುತ್ತೊಂದುಂಡು ಚೆಪ್ಪುಗ ಅಂದುಲ್ಲೇನು ಬಯ್ಯಡ ಅಂಗಡಿಗೆ ಪೋಯಿಂದು ಅಂಗಡಿ ಬಾಕ್ಲು ನಾನು ಓಪನ್ ಮಾಡ್ಪಡತ್ತೆ ಬುಕ್ಕ ದಾಯ್ತ ಗೊತ್ತುಂಡು ಇಂಟರ್ವ್ಯೂ ಆಂಡ್ ಓಕೆ ಎಂಗ್ ಪೋನಗನೆ ಮೂಡ್ ಆಫ್ ಆಂಡ್ ಎಂಕ್ ಕರೆಕ್ಟ್ ಸಾದಿಲ್ಲ ತಿಕ್ಕಂದೆ ತಿರುಗುದ ದುಂಬುಡೆ ಅಡೆತ್ತನಾಗ ತರವೇನ ಶುರು ಆಂಡ್ ಬುಕ್ಕ ಅವ್ಲು ಎಂಕ್ ಆತ ಕರೆಕ್ಟ್ ಆತ ಇಂಟರ್ವ್ಯೂ ಫೇಸ್ ಮಾಡ್ಪೇರ ಆತ ಜೆಂಕ್ ನರ್ವಸ್ ಆದ ಪೋಯನ ದಾಯ್ತನ ಗೊತ್ತು ಜೆಂಕ್ ಇಪ್ಪಡ ಅವೆಂಕ್ ತಿಕ್ಕುನ ಡೌಟ್ ಐನ ಹೋಪೆ ಬುಡ್ದು ಬಿಡ್ತೆ. ಬುಕ್ಕ A to Z ಫುಡ್ ಚಾಲೆಂಜ್ P ಲೆಟರ್ ಮುಟ್ಟ ಆತದ ನನ್ನ ಕ್ಯೂರ್ದು ಬುಕ್ ನೆಕ್ಸ್ಟ್ ಬ್ಲಾಗ್ ಕಂಟಿನ್ಯೂ ಮಾಡ್ಫೆ ಗೈಸ್. ಇತ್ತೊಂದು ಬ್ಲಾಗ್ ಲ ಜಿಂಜ ಲೆಂತಿ ಆಂಡ್ ನಿಕ್ಲೆಗ್ ಈ ಬ್ಲಾಗ್ ಚೂರಾನ ಇಷ್ಟ ಆಗ್ತದೆ ಪ್ಲೀಸ್ ಲೈಕ್ ಮನ್ಪುಲೆ ಬುಕ್ಕ ಶೇರ್ ಮಾಡ್ತಾರೆ ಮರಪೊಚ್ಚಿ ದುಂಬೆ ಪಂತೆ ರಂಜಿತ ಗೌಡ ತುಳು ಟಾಕ್ಸ್ ಬುಕ್ಕ ಡಾಲಿ ತುಳು ವ್ಲಾಗರ್ ಬುಕ್ಕ ಸಣ್ಣ ತುಳು ಟಾಕ್ಸ್ 3 ಜನಟಲ್ಲ ಶೇರ್ ಮನ್ಪುಲೆ. ಆ್ಯಂಡ್ ನಿಕ್ಲ ಫ್ರೆಂಡ್ಸ್ ನೊಟ್ಟಿಗೆ ಫ್ಯಾಮಿಲಿ ಗ್ರೂಪ್ ಬರ ಶೇರ್ ಮನ್ಪುಲೆ ಆ್ಯಂಡ್ ಸಪೋರ್ಟ್ ಮನ್ಪುಲೆ. ಆ್ಯಂಡ್ ಓಕೆ ಗೈಸ್, ಗುಡ್ ನೈಟ್. ಆ್ಯಂಡ್ ಜೆಪ್ಪುನೆ ಬಾಯ್, ಟೇಕ್ ಕೇರ್.